Welcome back to my channel. ಪೂರ ಎಂಚೊಲ್ಲಾರು ಹುಷಾರುಲ್ಲಾರತೆ, ಯಾನ್ಲ ಹುಷಾರುಲ್ಲ. ಇನ್ನಿತ ವಿಡಿಯೋ ಏನಪ್ಪ, ಯಾನು ಎಗ್ ಕರಿ ಮಲ್ತೊಂದುಲ್ಲ. ಸೊ ಯಾನ್ ಇಂಚ ಮನ್ಪುವೆ ಎಗ್ ಕರಿ ದಾದ ಪಂಡ, ಯಾನ್ ಇಂಚೆನೆ ಸೇಮ್ ಸುಕ್ಕ ಮಲ್ತೊಂದಿತ್ತೆ. ಯಾನ್ ಸುಕ್ಕದ ಟೈಪ್ ಇತ್ತು. ಒಂದು ಎಗ್ ಕರಿ ಮಲ್ತಂಡ ಇಂಚ ಆಪುಂಡು ಪಂಡ, ಸುಕ್ಕ ಅತ್ತು, ಸುಕ್ಕಗ್ ಯಾನ್ ಏನು ಪೂರ ಕಡೆವೆ ಅಂಚೆನೆ ಅವೇನು ಕಡೆದು ಒಂಚೂರು ಅರೆಪು ಲೆಕ್ಕ ಮನ್ಪುನು. ಯಾನ್ ನಿಗಲೆಗ್ ಅವು ಪನ್ಪೆ, ಪೂರ ಮಲ್ತ್ ಆತುಂಡು. ಸೊ ಯಾನ್ ನಿಗಲೆಗ್ ಪನ್ಪೆ ಅವು ಏನ ಪೂರ ಪಾಡ್ದೆ ಐಕ್. ಸೊ ನೆಟ್ ಮುಂಚಿ ಉಂಡು ತೂಲೆ, ಮುಂಚಿ ಬೊಕ್ಕ ಒಂಜಿ ರಡ್ಡ್ ಕಿನ್ಯ ಕಿನ್ಯ ಗುಂಡು ಮುಂಚಿ ಗೆತೊಂದೆ. ಐರ್ದ್ ಬೊಕ್ಕ ಕೊತ್ತಂಬರಿ, ಬೊಕ್ಕ ಒಂಚೂರು ಸಾಸಿವೆ ಪಾಡ್ದೆ, ಒಂಜಿ ಚೂರು ರಡ್ಡ್ ಮೂಜಿ ಮೆತ್ ಬೊಕ್ಕ ಮೆತ್ತೆ ಪಾಡಿನಿ. ಬೊಕ್ಕ ಒಂಚೂರು ಎಡ್ಡೆ ಮುಂಚಿ ಪೂರ ಪಾಡ್ದೆ, ಜೀರಿಗೆ, ಬೊಕ್ಕ ನೀರುಳ್ಳಿ ಫ್ರೈ ಮನ್ಪರೆ ಒಟ್ಟುಗು ನೀರುಳ್ಳಿ. ಬೊಕ್ಕ ಐಟ್ ಚಕ್ಕೆ, ಲವಂಗ, ಬೊಕ್ಕ ಅವು ಸ್ಟಾರ್ ಬರ್ಪುಂಡತೆ, ಅವು ಉಂಡು. ಐರ್ದ್ ಬೊಕ್ಕ ಒಂಚೂರು ಬೇರ್ಸೊಪ್ಪು ಪಾಡ್ದೆ, ಬೊಕ್ಕ ಒಂಜಿ ಮೂಜಿ ನಾಲ್ ಬೆಳ್ಳುಳ್ಳಿ ಪಾಡ್ದೆ. ನೀರುಳ್ಳಿ ಒಂಜಿ ಅರ್ಧದಾತ್. ಈತೆನೆ ಫ್ರೈ ಮಲ್ತೀನಿ. ಫ್ರೈ ಮಲ್ತೀನಿ ಇರ್ದ್ ಬೊಕ್ಕ ನಮ್ಮ ಉಂದುಂಡತೆ ತಾರೈ, ತಾರೈಲ್ ಒಂಚೂರು ಅರಶಿನ ಪಾಡ್ದು ಉಂದೆನ್ ಫ್ರೈ ಮಲ್ತೆ. ಎಗ್ ಮೂಲು ಬೈಯರೆ ದೀತೆ, ಬೇಯ ಬೇಯ್ತುಂಡು. ಎಗ್ ಬೇಯ್ತುಂಡು, ಬೆಚ್ಚ ಬೆಚ್ಚ ಎಗ್ ಬೇಯ್ತುಂಡು. ಇತ್ತೆ ಯಾನಿಗಲೆಗ್ ಅವು ಏನಂದ್ ಪನ್ಪೆ. ಕೋಲು ಟೊಮೆಟೊಲು ನೀರುಳ್ಳಿಲ ಕಟ್ ಮಲ್ತ್ ದೀತ ಒಗ್ಗರಣೆಗ್ ಪಾಡ್ರೆಗೋಸ್ಕರ. ಸುಕ್ಕಗ್ ಮಸ್ತ್ ಸಣ್ಣ ಮಂತ್ ಕಡೆ ಒಂದು ಇಜ್ಜಿ, ಒಂಚೂರು ತರಿ ತರಿ ಮಲ್ತದ ಕಡೆಂಡ ಯಾವು. ದಾಯೆ ಪಂಡ ಸುಕ್ಕತೆವು ನೆಕ್ಕು ಸಾರು ಮಲ್ಪುನಂಡ ನಮ್ಮ ಮಸ್ತ್ ಒಂಚೂರು ಸಣ್ಣ ಮಂತ್ ಕಡೆ ಓಡಾಪುಂಡು. ಸೊ ಯಾನ್ ಇತ್ತೆ ಅವೇನು ಕಡೆವೆ. ಸೊ ಎಂತ ನಿಕ್ಲು ತಾರಿ ಪಾಡೊಂದುಲ್ಲ, ಮೊಬೈಲ್ ಸ್ಟ್ಯಾಂಡ್ ದೀತಿನ ಹೂವು. ಅದನ್ನು ಕರೆಕ್ಟ್ ತೋಜೊಡು ಏನಪ್ಪ ಪಾಡೊಂದು. ಸೊ ತಾರೆ ಯಾನ್ ಗ್ರೈಂಡ್ ಮಲ್ದಿನ ಪಾಡಿಯ ಪೂರ. ನೆಕ್ಸ್ಟ್ ಒಂದು ಪೂರ ಪುದೀನ ಪೂರ ಪಾಡೊಂದು ಪೂರ ಪಾಡಿ. ಚೂರು ನೀರು ಪಾಡ್ಗ ಅಲ್ಲ ಕಡಿಗವಿ. ಸೆಕೆಂಡ್ ಸೆಕೆಂಡ್ ಬಾರಿ ಸೆಕೆಂಡ್ ಮಾತ್ರ ಮೂಲು ಅಂತ ತೆತ್ತಿ ಬೇರೆ ದೀದಿತ್ತೈತೆ. ಆಯ್ಕೆ ಒಂಚೂರು ನೀರು ಪಾಡ್ದು ದೀಯ ತದ ಪಂಡ ಒಂಚೂರು ಅಡಿಗೆ ಅವು ಒಂದು ಚೂಲಿ ಗೆಪ್ಪರೆ ಒಂಚೂರು ಈಸಿ ಆಪುಂಡು. ಬೆಚ್ಚ ಬೆಚ್ಚ ಗೆಪ್ಪರೆ ಆಪುಜ ಅಪ್ಪೆಗೆ ನೀರು ಬೆಚ್ಚ ಅದಾಂಡ್. ಮತ್ತೆ ದಾದ ಮನ್ಪೆ ಪಂಡ, ಚೂಲಿ ಪೂರ ಗೆತ್ತದು ಅವೇನು ಸ್ಲೈಸ್ ಸ್ಲೈಸ್ ಮನ್ಪೆ. ದಾದ ಪಂಡ, ಅವು ಐತ ಮಸಾಲ ಪೂರ ಉಪ್ಪುಂಡತೆ, ಅವು ಪೂರ ಒಯ್ತೊಂಡುಂಡತೆ ಉಲಯಿ ನಮ್ಮ ಸಾರಿಗೆ ಪಾಡಿ ಬೊಕ್ಕ. ಅದಕ್ಕೋಸ್ಕರ ಒಂದು ಸ್ಲೈಸ್ ಯಾನ್ ಕಟ್ ಮಲ್ತದು ಸಾರು ಪೂರ ಮನ್ಪುಜಿ. ದಾದ ಪಂಡ, ಕಟ್ ಮಲ್ತದು ಮಲ್ತಂಡ ಅವು ಬೊಂಡು ಪೂರ ಮಿಕ್ಸ್ ಆಪುಂಡು ಸಾರ್ದೊಟ್ಟುಗು. ಅದಕ್ಕೋಸ್ಕರ ಯಾನ್ ಸಾರಿಗೆ ಇಡೀ ಇಡೀ ದೀಪಿನಿ. ಮಸಾಲ ಮಲ್ತಂಡ ಐಕ್ ಅವೇನು ಕಟ್ ಮನ್ಪೆ. ವಾಯ್ಸ್ ಒಂಚೂರು ತೆನೆಕ್ ಪಾಡ್ಗ ಎಣ್ಣೆ, ಎಣ್ಣೆ, ತಾರದೆಣ್ಣೆ. ತಾರದೆಣ್ಣೆ ಪಾಡಿನ ಒಂಚೂರು ಟೇಸ್ಟ್ ಆಪುಂಡು. ತುಪ್ಪ ಪಾಡುನಾಂಡ ಪಾಡಲಿ, ಆಪ್ಷನಲ್, ಯಾನ್ ಪಾಡುಜಿ. ಚಕ್ಕೆ ಲವಂಗ ನೆಕ್ಲ ಪಾಡುಲಿ. ಇದಾದ ಪಂಡ ಅನೇಕ ಗ್ರೈಂಡ್ ಮನ್ಪುನಗನೆ ಪಾಡ್ದೆ, ಅಂಚ ಅದೇ ಅನೇಕ ಪಾಡುಜಿ. ಮಸ್ತ್ ಫ್ಲೇವರ್ ಐತನೆ ಬರ್ತುಂಡು ಆತ ಎಡ್ಡೆ. ಬೇಸೊಪ್ಪುಲ ಐತೆ ಪಾಡ್ದ. ಪಾಡುನಾಂಡ ಪಾಡೊಲಿ, ಒಂಜಿ ರಡ್ಡೆ ಸ್ವಲ್ಪ ಪಾಡಿಯೆ. ನೆಕ್ ಕಾಯಿ ಮುಂಚಿ ಪಾಡಿಯ. ಕೈಗೆ ಗೆಪ್ಪು ಅಂಚಾದ ಇತ್ತ ಸಾರದು ಮೇನೆ ಗೆಪ್ಪುಂದಿಲ್ಲ ಗೆಪ್ಪ ಗೆಪ್ಪ. ಟೊಮೆಟೊ ಪಾಡ್ಲೆ. ಹೌದು. ಸೊ ನೆಕ್ಕಿತ್ತ ಈ ಬಾಂಡ ಅದು ಬಾಂಡ. ತೆತ್ತಿ ಸಾರು ಹೊಸ ತೆಳುದಿ ಬರಬಲ್ಲ, ಒಂಚೂರು ದಪ್ಪ ದಪ್ಪ ದೀವು ಲೈಕ್. ಈತ ಬೊಕ್ಕ ಅವು ಕೆಲವು ದಪ್ಪ ದಪ್ಪ ಅವು ಬರ್ಪು. ನನ್ನ ಈತ ಉಂದೇನು ಈತ ತೆಳು ಮಾಡ್ತದೆ. ನೆಕ್ ಉಪ್ಪು ಪಾಡ್ಗ, ಉಪ್ಪು ಪಾಡ್ಲೆ. ಉಪ್ಪು ಬೊಕ್ಕ ಬೋಡಿ ತಿನ್ನತ್ತೆ ತೂದು ಪಾಡ್ಲಿ ಕರೆಕ್ಟ್ ಅಣ್ಣ. ಸಣ್ಣ ಉಪ್ಪು ಪಾಡ್ದು ಮತ್ತೊಂದು ಬೇಯಣ. ನೆಕ್ ಎಗ್ ಪಾಡ್ಗ. ಮಸಾಲ ಹೋಯ್ತೊಂದು ಒಂಚೂರು ಬೇಯಣ. ಮಿತ್ತು ಚೂರು ಕೊತ್ತಂಬರಿ ತೊಪ್ಪು ಪಾಡಿಯ ಫ್ಲೇವರ್ಗೋಸ್ಕರ. ಎಗ್ ಎಗ್ ಸಾರು, ಎಗ್ ಸಾರು ರೆಡಿ. ಎಂಚಾತನ ಗೊತ್ತಿಜ್ಜಿ. ಫೈನಲಿ ಕಜಿ ಪೊಂಜಾಂಡ್. ಎನ್ನ ಜನ ಬೇಗ ಆಪುಂಡು ಕೈಪು ಪೂರ. ಒಂದು ವೀಡಿಯೋ ಪೂರ ಮಲ್ಪರೆಗಿತ್ತುಂಡ ಒಂಚೂರು ಜಾಸ್ತಿ ಪೊರ್ತಾಪಿ 12 ಗಂಟೆ ಆಂಡಿತ್ತೆ. ಬಾಲಲಿನಿ ಬೇಗ ಜೈದೆ. ಸೊ ಅಂಚ ಬೇಗ ಜಪ್ಪದ ಅನ್ಸಿದ ಕಜಿಪುಗೆ ಬತ್ತೀನಿ. ಅಂಚ ಅರ್ಧ ಪೂರ ಒಂದು ಕಜಿಪು ಮೂರೊಂದು ಪುನ ಗರಪ್ಪ ನೆನಪಣ್ಣು ವೀಡಿಯೋ ಮನ್ಪುಗ ಬಂದು. ಸೊ ವೀಡಿಯೋಲಿತ್ತ ಬೇತೆ ಪೂರ ಕಂಟೆಂಟ್ ಪೂರ ತಿಕ್ಕೊಂದಿಜ್ಜತೆ. ಅದಕ್ಕೋಸ್ಕರ ಒಂದು ಅಡಿಗೆದ ಒಂಜಿ ಮಲ್ತೀನಿ. ಯಾನಿತ್ತ ಎಗ್ಗದ ಒಂದು ಏನ ಮಸಾಲ ಮಲ್ತೆ. ಯಾನ್ ಅವು ಕೋರಿಗೆ ಎಂಚ ಪಾಡುನ್ ಪಂಡ, ನಮ್ಮತ್ತೆ ಕೋರಿ ಒಂಚೂರು ಬಣ್ಣ ಬಣ್ಣ ಮಂಜೋಲ್ ಪಾಡ್ದು, ಮಂಜೋಲ್ ಪಾಡ್ದು ನಮ್ಮ ಬೆಯ್ಯರ ದೀಪ ತೋಲಿ. ಅದಗ ನಾವು ಗ್ರೇವಿನ ಪಾಡ್ದು ಬುಟ್ಪಿನ್. ಗ್ರೇವಿ ಎಂಚ ಪಂಡ, ತಾರೈನ್ ನಮ್ಮ ಪೂರ ನಮ್ಮ ಸುಕ್ಕಗ್ ಲಾಸ್ಟ್ಗ್ ತಾರೈ ಪಾಡುವತೆ. ಐಟೆ ಒಂಜಿ ಚೂರು ಒಂಜಿ ಪುಂಡಿ ತಾರೈನ್ ನಮ್ಮ ಫಸ್ಟ್ ಗ್ರೈನ್ ಮನ್ಪುನಗ ಪಾಡೋಡಿ. ನಮ್ಮ ಪೊಡಿ ಪೂರ ಮನ್ಪುವತೆ. ಅದಾಗ ಅವೇನು ಐಕೆ ಪಾಡ್ದು ಬಿಡೋಡು. ಸೊ ಅವು ಅವು ಗ್ರೇವಿ ಟೈಪ್ ಆಪುಂಡತೆ. ಅದಾಗ ಅವೇನು ನಮ್ಮ ಕೋರಿ ಫಸ್ಟ್ಗೆ ಬೇಯ್ನಗನೆ ಪಾಡ್ದು ಬಿಡೋಡು. ಇಜಿಂಡ ಲಾಸ್ಟ್ಗೆ ಪಾಡ್ನಾಗ ಏನಾಪುಂಡು ಪಂಡ, ಬೇ ಅರ್ಧ ಬೇಯ್ನೆ ಪಾಡ್ನಾಗ ಕೋರಿ ನೀರು ಬಿಡ್ರೆ ಶುರು ಆಪುಂಡತೆ. ಅಂಚೊಂದು ಗ್ರೇವಿಲ ಒಟ್ಟು ಸೇರ್ದು ಸುಕ್ಕಾಪುಜೋ ಸಾರ್ದ ಲೆಕ್ಕ ಆಪುಂಡು, ಒಂಥರ ನೀರು ನೀರು ಲೆಕ್ಕ ಆಪುಂಡು. ಐಕೋಸ್ಕರ ಸ್ಟಾರ್ಟ್ ಕೋರಿ ಬೇಯ್ನಾಗನೆ ಅವು ಗ್ರೇವಿ ಪಾಡ್ದು ಬಿಡೋಡು. ಅದಾಗ ಅಡಿಗೆ ಒಟ್ಟುಗೆ ಅವು ನೀರ್ಲ ಬಿಡ್ದು ಆಜಿದು ಲಾಸ್ಟ್ ಸುಕ್ಕದ ಲೆಕ್ಕ ಆಪುಂಡು. ಅವು ನಿಜ ಅವು ಲಾಯ್ಕ್ ಆಪುಂಡು ನಿಜ. ಧ್ಯಾನ ಇತ್ತೆ ಅಂಚನೆ ಮಲ್ಪರೆ ಪೋಪುನಿ. ಪೊಡಿ ಪೂರ ಮಲ್ಪರೆಗೆ ಪೋಪುಜಿ. ಗ್ರೇವಿ ಲೆಕ್ಕನೆ ಮಂತದು ಬೊಕ್ಕ ಅವೇನು ಪಾಡ್ದು ಬಿಟ್ಟು. ಸೊ ನಾನು ತಾಂಡು ನನ್ನ ಅಲ್ಲಿ ಮೂಲು ಕ್ಲೀನ್ ಅಲ್ಲಿ ಫುಲ್ ಅಟಿಲ್ ಮಲ್ಪುನಾಗ ಒಂದೇ ಒಂಜಿ ಯಾನಿಗಳಿಗೆ ಆನಂದ್ ವೀಡಿಯೋ ತೋಪಾದಿತ್ತೆ. ಬಾಜನದ ಒಂಜಿ ರಾಶಿ ಬಾಜನಲ್ಲ ಉಂಡು, ಸಾಧಾರಣ ಅಲ್ಲಿ ಸಿಂಕಡ್ ಉಂಡು. ತನ್ನ ನಾವೇನು ಪೂರ ದಿಕ್ಕದ ಆನಾಗ ಒಂಜಿ ಗಂಟೆ ಆಪುಂಡು. ಇಂಚ ಟೈಮ್ ಪೋಪಿನ ಗೊತ್ತಾಪುಜಿ. ಒಂಚೂರು ಆರಾಮ್ ಮಲ್ಪುಗ ಪಂಡ ಆ ಟೈಮ್ ಬಾಲೆಲ್ಲ ಲಕ್ಕದ ಆಪುಡು. ಸಣಂದೇನು ಪೂರ ಕ್ಲೀನ್ ಮಲ್ಪುವೆ. ಒಕ್ಕನಿಗಲ್ಲಿ ತಿಕ್ವೆ. They ಇಲ್ಲದ ಪೂರ ಸುರ್ಪ ತುಲೆಂದೆ ಆ ಗೊಬ್ಬುನ ಅವು ಉಂದು ಅಲ್ಲಿ ಸೈಕಲ್ ಒಂಜಿ ಮೂಲು ಉಂಡು ಪೂರಾ ಗೆತ್ತು ದಕ್ಕುನು. ಎನ್ ಮೊಗುಲ್ ಪೂರ ಪೋಯಿ ಬೊಕ್ಕುಂಡತ್ತೆ. ಬಾಕಿಲ್ ಪಾರ್ದೆ ಕುಲ್ಲುನಿ. ಎಂಕ್ ಮಸ್ತ್ ಪೋಡಿಗೆ. ಎಂಕ್ ಈ ಜೋಕುಲು ಕಲ್ಬೇರ್ ಪೂರ ಉಲ್ಲೇರತ್ತೆ. ಜೋಕ್ಲೆನ್ ಪೂರ ಆಯ್ನಾತ್ ತೂವೊಂದಿಪ್ಪುಲೆ. ಇತ್ತೆದ ಜೋಕುಲು ದಾದ ಪಂಡ ಖಾಲಿ ಪೋರೆಗೆ ತೂಪಿನ. ಐಕ್ಲು ಓಲ್ ರೋಡ್ ತೋಜು ಅಲ್ಪ ಪೋದಾಂಡ ಐಕುಲು. ಕೆಲವೆರ್ ಪೂರ ಗುರ್ತದಂತಿನಕುಲು ಪೂರ ಐನ ಚಾಕ್ಲೇಟ್ ಅವು ಉಂದು ಪೂರ ಕೊಂಡು ಅವಾಯ್ಡ್ ಮನ್ಪಾಲೆ. ಜೋಕುಲೆಗ್ ಪನ್ಲೆ, ಕೊರುಂಡ ಪೂರ ಗೆತೊನೊರ್ಚಿ ಪಂದ್. ವಾವಾ ವಾವಾ ವೇಷ ಪಾಡ್ದ್ ಎಂಚ ಬರ್ಪೆರಂದ್ ಗೊತ್ತಾಪುಜಿ. ಆಯ್ನಾತ್ ಜೋಕುಲೆನ್ ನಮ ಕೇರ್ ಮನ್ಪೊಡು. ಸೊ ಐಕ್ ಯಾನ್ ಬಾಕಿಲ್ ಪಾಡ್ದೆ ಕುಲ್ಲುನಿ. ಎಂಕ್ ಒಂಜಿ ಮಸ್ತ್ ಪೋಡಿಗೆ. ಯಾನ್ ಆಯೆ ಪಿದಾಯ್ಡ್ ಇತ್ತೆಡಲ ಯಾನ್ ಅಲ್ಪನೆ ಉಪ್ಪುವೆ. ಬೊಕ್ಕ ಉಲಾಯಿ ಇತ್ತೆಡ ಯಾನ್ ಬಾಕಿಲ್ ಪಾಡ್ದ್ ಅಯನ್ಲ ಉಲಾಯಿ ಮನ್ಪುನು. ಏರ್ ಬತ್ತೆರಡಲ ಡೋರ್ ಅಂತು ಕೆಪ್ಪರೆ ಪೋಪುಜಿ ಯಾನ್. ಬೊಕ್ಕ ಬತ್ತುದು ಏರಾಂಡಲ ಮಿನಿ ನಮ್ಮ ಪಿದಯಿ ಉಪ್ಪುನಗ ದಾದಂಡಲ ನೀರು ಅವು ಪೂರ ಕೇಂಡೆರಡ ನಮ್ಮ ಸಡನ್ ಆದ್ ಉಲಾಯಿ ಬರ್ರೆ ಬಲ್ಲಿ. ಏರೆನಾಂಡಲ ಲೆಪ್ಪೊಡಿಜಿಂಡ ಅಲ್ಪ ಪಿದಯಿದಗಲೆನ್ ಪೂರ ಪನರ ಆಪುಜಿ. ನಮ್ಮ ಇತ್ತೆ ಆಯಿನಾತ್ ಮಸ್ತ್ ಪೂರ ಕ್ರೈಮ್ ಪೂರ ತೂವೊಂದುಲ್ಲ. ಸೊ ಜಾಗ್ರತೆ ಉಪ್ಪುಲೆ. ಜೋಕ್ಲೆನ ಮಸ್ತ್ ಜಾಗ್ರತೆ ಮನ್ಪುಲೆ. ರೀಸೆಂಟ್ಲಿ ಒಂಜಿ ಇಂಚ ಸ್ಕೂಲುಡು ಒಂಜಿ ಆಂಡ್ಗೆ ಮರಣಿ. ಸೊ ಬಾಲೆಗ್ ಚಾಕ್ಲೇಟ್ ಕೊರ್ದು ಒಯ್ತೊಂಪೊರೆ ಟ್ರೈ ಮನ್ಪೊರ್ಗೆ. ಸೊ ಒಂಚೂರು ಜಾಗ್ರತೆ. ಜೋಕುಲು ಶಾ ಸ್ಕೂಲ್ ದಲ್ಪ ಅಂಚೆನೆ ಮಸ್ತ್ ಜಾಗ್ರತೆ ಮನ್ಪುಲೆ. ಬೊಕ್ಕ ಇಂಚನೆ ಎನ್ನ ಚಾನಲ್ ಪೂರ ತೂವೊಂದುಪ್ಪುಲೆ. ನಿಗುಲು ಸಪೋರ್ಟ್ ಮಲ್ತೊಂದು ಪ್ಲೇಯರ್ ಪೂರ ಎನ್ನ ಚಾನಲ್ ಪೊಸತ್ ತೂವೊಂದುಲ್ಲಾರ ಅಗುಲು ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ ಪ್ಲೀಸ್. ಎನ್ನ ಚಾನಲ್ ಒಂಜಿ ಲೈಕ್ ಕೊರ್ಲೆ. ಚಾನಲ್ ಏರ್ ಪೂರ ತೂಪಾರ ಅಗುಲು ಒಂಜಿ ಲೈಕ್ ಕೊರ್ಲೆ. ಎನ್ನ ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುಗ. ಬಾಯ್.